ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಶುಕ್ರವಾರ ಆಜಿ 10 ಗಂಟೆ ಇತ್ತೆ ತಾನೇ ದೇವೇರಿಗೆ ದೀಪ ಪತ್ತಾಯಿನಿ ನಾನು ಮೂಲೊಂಜಿ ತೂಲೆ ಬೊಳ್ಳಿ ಮಲೆತ ಶಿವಶಕ್ತಿಲು ತುಳು ಪೌರಾಣಿಕ ನಾಟಕದ ಪೋಸ್ಟರ್ ಬೈದಿನ 27th August ಸಂಡೇ 8 ಗಂಟೆಗೆ ಪಂಡ 5 ಗಂಟೆಗೆ ಅಂದೆ ಅನ್ನೋಲ ತುಳ್ಳೆಕ ಆಂಡೆ ಕಡೆ ಎಸ್ 27th August ಪಂಡ ಇನಿ ಫ್ರೈಡೇ ಐತೆ ಎಲ್ಲೆ ತೆಲಂಜಿ ಓಲು ಟೌನ್ ಹಾಲ್ ಅಡಿ ನಾನು ಓದಿದೆ ಕಡಿತೆ ಹೆಂಗೆ ತಿಕ್ಕುಜಿ ಮಂಗಳೂರು ಪುರಭವನದಲ್ಲಿ ಸಂಜೆ 5 ಗಂಟೆಗೆ ನಾನು ಫಸ್ಟ್ ಒಂದು ಕಂದು ಕೊರ್ನಾಗ ಎಂಕ್ಯಾನೇ ಡಿಸೈಡ್ ಮಲ್ತೊಂದೀನಿ ಒಂದು ಶಿವದೂತ ಗುಳಿಗ ನಾಟಕ ಅದಕ್ಕೆ ಆ್ಯಂಡ್ ಫುಲ್ ನಾಟಕ ತೂತುಜಿ ಅವು ಜಸ್ಟ್ ಒಂಜಿ 20 minutes ಹಾಫ್ ಆನ್ ಅವರ್ದು ಅದನ್ನು ತೂತೆ ಎಂಕ ಅವು ನಾಟಕ ತೂವೋಡಂದು ಮಸ್ತ್ ಆಸೆ. ಸೊ ಯಾನ್ ಬತ್ತಿ ಕೂಡಲೇ ಓಕೆ ಒಂದು ಶಿವದೂತ ಗುಳಿಗೆ ಹೆಂಗೆ ಪೋರೆ ಉಂಡು ನೆನೆ ಬೊಕ್ಕ ಇಂಚ ತೂನಾಗ ಒಂದು ಬೇತೆ ಓವ ನಾಟಕ ನೇತ ಪುದರ್ ಬೊಳ್ಳಿ ಮಲೆತ ಶಿವಶಕ್ತಿಲು ತುಳು ಪೌರಾಣಿಕ ನಾಟಕ ಬೊಳ್ಳಿ ಮಲೆತ ಶಿವಶಕ್ತಿಲು ಉಂದುಲ ಎಡ್ಡೆ ಉಂಡುಗೆ ಮಮ್ಮಿ ಪಂಡೇರು ಒಂದು ನಾಟಕಲ ಎಡ್ಡೆ ಉಂಡುಗೆ ಹೆಂಗೆ ಗೊತ್ತು ಯಾನ್ ಪೋಪೆನ ಇಜ್ಜೇನ ಅಂದು ಅಂಚ ನಾವು ನಾಟಕ ಅಂದಿನ್ನೋದು ಓಕೆ ಡಿಸೈಡ್ ಆದಿದ್ದೆ ಅನ್ ಪೋಕ ಅಂದು ಇನಿ ಫ್ರೈಡೇ ಐತೆ ಇನಿ ಮಾತೆರೆಗ್ಲ ಪರ್ಬಾತೆ ವಿಶ್ ಮಲ್ಪರೆ ಉಂಡು ಇಂಕ ಮಾತೆರೆಗ್ಲ ವರಮಹಾಲಕ್ಷ್ಮಿ ಪರ್ಬದ ಶುಭಾಶಯ ಎಂಕಲ್ಲ ಊರುಡು ಆ್ಯಕ್ಚುಲಿ ಇಜ್ಜತೆ ಪರ್ಬ ಒಂದು ವರಮಹಾಲಕ್ಷ್ಮಿ ಪರ್ಬ ಇಜ್ಜಿ ಬಟ್ ಆಂಡಲ ಗೊತ್ತುಜಿ ಕೆಲವೇರು ದಾದಾಂಡಲ ಸಿಂಪಲ್ ಆದ ಮಲ್ಪೆರ ದಾದನ ದಾದ ಬಲೆ ದಾಯಪಂಡ ನಮಕ್ ಲಕ್ಷ್ಮೀ ದೇವಿಯರ್ ಪಂಡ ಒಂಜಿ ವಿಶೇಷವಾಯಿನ ಪ್ರೀತಿ ಭಕ್ತಿ ಪೋಡಿಗೆಲ್ಲ ಉಂಡು ಅಂಚೆನ ಐಗೋಸ್ಕರ ಈ ದೇವರಿಗೆ ಸಂಬಂಧಪಟ್ಟಿನ ಬೇತೆ ಊರುಡ್ಲ ಪರ್ಬ ಅಂದಿತ್ತುಂಡಲ್ಲ ಎಂಕಲ್ ಒಂದು ಚೂರು ಸಿಂಪಲ್ ಆದ ಒಂಚು ಕೈ ಮುಖ್ಯವಾದ ಅದಂಡಲ ಪೂ ಪೂರ ಪಾಡ್ವ ಮೂಲ್ದಾಲ ಇಜ್ಜಿ ವಿಶೇಷತೆ ಜಸ್ಟ್ ಪೂ ಪಾಡಿನಿ ಕೈ ಮುಗ್ಗಿನಾತೆ ದುಂಬುಲ ಅಂಚೆನೆ ಮದ್ಮೆದ ದುಂಬುಲ ಅಮ್ಮನ ಅವಳೆಂಕು ಬ್ಯಾಂಗ್ಳೂರ್ ಇತ್ತಿನತೆ ಅಲ್ಪ ಪೂರ ಈ ಪರ್ಬ ಮಸ್ತ್ ಗೌಜಿ ಅವಳಿನಿ ಶಾಲೆಗ್ಲ ರಜೆ ಉಂಡು ವರಮಹಾಲಕ್ಷ್ಮಿ ಪರ್ಬಗ್ ಮೂಲಿಜ್ಜಿ ರಜೆ ದಾಯಪಂಡ ಮೂಲ್ ತಕುಲ್ ಮಲ್ಪುಜೇರು ಒಂದು ಫೆಸ್ಟಿವಲ್ ಅತ್ತೆ ಅಂಚ ಅಲ್ಪ ರಜೆ ಉಂಡು ರಜಾ ಬೊಕ್ಕ ಈ ಫೆಸ್ಟಿವಲ್ ಒಂಜಿ ಥರ ಸ್ಪೆಷಲಿ ನೀ ಪರ್ಬಗೊಂಜಿ ಕಾಜಿ ಪೊಸಾದೆತೊನು ಪೊಸ ತಂಗಿ ಪಾಡೋನು ಇಜಿಂಡ ಅಲ್ಲಿ ತಕುಲ್ ಕೇನ್ ಬೇರೆ ಹೊಸ ಬಟ್ಟೆ ತೊಗೊಂಡಿಲ್ವಾ ಅಂದು ಪರ್ಬ ಪಂಡ ಕೆಲವೊಂಜಿ ಪರ್ಬ ಉಂಡು ಸಂಕ್ರಾಂತಿ ಯುಗಾದಿ ವರಮಹಾಲಕ್ಷ್ಮಿ ಗೌರಿ ಗಣೇಶ ದೀಪಾವಳಿ ಐಕ್ ಮಾತು ಹೊಸ ತಂಗಿದ್ದೆತ್ತೋ ನೋಡಿ ಅಪ್ಪು ನಿಜಿಂಡ ಕೇನ್ ಬೇರು ಮಾತೆಲ್ಲ ಹೊಸ ಬಟ್ಟೆ ಹೊಲ್ಸ್ಕೊಂಡಿಲ್ವಾ ಅಂದ್ ಕೇನ್ ಬೇರು ಅಂಚ ಇನಿ ಕೆಲವೊಂಜಿ ಪರ್ಬಲ್ ಉಂಡು ಅವು ಪರ್ಬಗ್ ಕೆಲವೊಂಜಿ ಪರ್ಬಲಿಗೆ ಕೆಲವೊಂಜಿ ದೇವೇರಿನ ಪೂರ ಕುಲ್ಲಾವೇರತ್ತೆ ಅಂಚನೆ ವರಮಹಾಲಕ್ಷ್ಮಿ ಪರ್ಬಗ್ ಲಕ್ಷ್ಮೀನ್ ಕುಲ್ಲಾವೇರು ಮಸ್ತ್ ಜನ ಫ್ರೆಂಡ್ಸ್ನಕಲ್ನ ಇಲ್ಲಡು ಲಕ್ಷ್ಮೀನ್ ಕುಲ್ಲ ಒಂದಿತ್ತೇರು ಅಂಚ ಎಂಕು ಪೂರ ಉದ್ದಗ ಫ್ರೆಂಡ್ಸ್ನಕುಲ್ ಸೇರೊಂದು ಮಾತೇರ್ನ ಇಲ್ಲೆಲ್ಲ ವಿಸಿಟ್ ಮಲ್ತದು ಸ್ವೀಟ್ಸ್ ಪ್ರಸಾದ ವನಸ್ತ ಟೈಮ್ ಅಂಡ ವನಸ್ ಸ್ಪೆಷಲ್ ಅಟ್ಟಿಲಿನಿ ಅವೇ ಪರ್ಬಗ್ ಪಂಡ ಕೋಸಂಬರಿ ಬಜ್ಜಿ ಬೊಕ್ಕ ಬೇತೆ ಒಂಜಿ ಥರ ರಸಮ್ ಸಾರು ಬೇತೆ ಸಾರಿನಿ ಪರ್ಬಗ ಒಂದೇ ಬೇತೆ ಸಾರು ಒಬ್ಬಟ್ಟು ಸಾರು ಪೂರ ವನಸ್ ಮಲ್ಪರೆ ವೆಜ್ ಅಂಡಲ್ಲ ಮಸ್ತ್ ಖುಷಿ ಆವಂದಿತ್ತು ಮನಸ್ ಮಲ್ಪರೆ. ಸೊ ಅಂಚ ಇನಿ ಒಂದು ಅಪಾಗದ ಸ್ಟೋರಿ ಮದ್ಮೆದ ದುಂಬುದ ಹೆಂಗೆ ಮಸ್ತ್ ಜನ ಫ್ರೆಂಡ್ಸ್ ಅಪ್ಪಾಗ ಕಾಲೇಜ್ದು ಸ್ಕೂಲ್ ಡಿಜಿನಲ್ಲ ಕಾಲೇಜ್ದು ಮಸ್ತ್ ಜನ ಫ್ರೆಂಡ್ಸ್ ಇದ್ದೇರು ಇಂಚ ಪೂರ ಕೆಲವೊಂದು ಫೆಸ್ಟಿವಲ್ಗೆ ಹೆಂಗೆ ಮೀಟ್ ಆದು ಮಾತ ಇಲ್ಲಲ್ಲ ವಿಸಿಟ್ ಮಲ್ತದು ಬರೋಂದಿತ್ತೆ ಆಯ್ತು ಉಂದುಲ ಒಂಜಿ ಫೆಸ್ಟಿವಲ್ ವರಮಹಾಲಕ್ಷ್ಮಿ ಪರ್ಬಗ್ಲ ಎಂಕುಲು ಏರೇರ್ನ ಇಲ್ಲಾಡು ಎಂಕಲ್ಲ ಫ್ರೆಂಡ್ಸ್ನ ಇಲ್ಲಾಡು ಲಕ್ಷ್ಮಿ ಕುಲ್ಲ ಒಂದಿತ್ತೇರು ಅಲ್ಪ ಪೋದು ಒಂಜಿ ವಿಸಿಟ್ ಎಡ್ಡೆ ಗಮ್ಮತ್ ಆವಂದಿತ್ತೇಳು. ಸೊ ಏರು ಮಾತ ನಿಕಲ್ಲ ಕಾಲೇಜ್ ಲೈಫ್ ಸ್ಕೂಲ್ ಲೈಫ್ನ ಎಂಜಾಯ್ ಮಲ್ತೊಂದಿಲ್ಲ ಸರಿ ಎಂಜಾಯ್ ಮಲ್ಪಲೆ ನಿಕಲ್ಲ ಫ್ರೆಂಡ್ಸ್ ನೋಟು ದಾಯಪಂಡ ಮದ್ನೆ ಆಯ್ ಬೊಕ್ಕ ಎಂಕುಲು ತಿಕ್ಕುವ ಎಂಕುಲು ಇಂಚನೆ ಪೂರ ದುಂಬುದ ಡೈಲಾಗು ಬೊಕ್ಕ ಅಕಲ್ನಕಲ್ಲ ಲೈಫ್ ಬ್ಯುಸಿ ಆಪೇರು ಅಂಚ. ಸೊ ಇತ್ತೆ ಆ್ಯಂಡ್ ಬ್ಯಾಂಗ್ಳೂರ್ ಗೇಟ್ಸ್ ಎಲ್ಲ ಪೋಂಡಲ್ಲ ಎಂಕ್ ಮಸ್ತ್ ಕ್ಲೋಸ್ ಇತ್ತಿನ ಫ್ರೆಂಡ್ಸ್ ಎಂಕ್ ತಿಕ್ಕರೇನೆ ಆವಂದಿಚ್ಚು ಪಂಡ ಟ್ರಾವೆಲಿಂಗ್ ಮಸ್ತ್ ಪ್ರಾಬ್ಲಮ್ ಅವಲ್ಲ ಐಗೋಸ್ಕರ ಐಕಂದ್ರೆ ಒಂಜಿ 2 days ಲೀವ್ ಹಾಕೊಂಡು ಸ್ಪೆಷಲ್ ಅದು ಐಗೋಸ್ಕರ ಏರೆಲ್ಲ ಮೀಟ್ ಆವಂದಿಚ್ಚು ಪ್ಲ್ಯಾನ್ ಮಲ್ತೊಂದುಲ್ಲೆ ಮೀಟ್ ಆರೆತು ಓಕೆ. ಎನಿವೇಸ್ ವಿಡಿಯೋ ಸ್ಟಾರ್ಟ್ ಅಂಟು ಒಂದುಲ್ಲರತ್ತೆ ಬೊಕ್ಕ ದೇವೇರಿಗೆ ದೀಪ ಪತ್ತದೆ ಇನಿ ಜಸ್ಟ್ ಸಿಂಪಲ್ ಆದಿ ಅಂತ ತೊಚ್ಪಾವೆ ತೂಲೆ ಎಂಚ ದೇವೇರಿಗೆ ಪೂ ಪಾಡ್ದು ಪೂಜೆ ಮಲ್ತದೆ ಅಂದು ಜಸ್ಟ್ ದೀಪ ಪತ್ತಾಯಿನಿ ಉದ್ಬತ್ತಿ ಪತ್ತಾಯಿನಿ ಎನ್ನ ನಾರ್ಮಲ್ ಕಾಮನ್ ಆದ ಇಂಚ ಕೈ ಮುಗಿಯೋಡು ಅಪೂರ ಕೈ ಮುಗಿನಾತೆ ಬೇತಿದಾಲ ವಿಶೇಷತೆ ಇಚ್ಚಿ ಜಸ್ಟ್ ತೂಲೆ ನಿಕುಲ್. ನೆಕ್ಸ್ಟ್ ಡೇ ಸ್ಯಾಟರ್ಡೇ ಅಲ್ಲ ಇನ್ನ ಹಸ್ಬೆಂಡ್ಲ ಪೋದು ಚಿಕನ್ ದ ಡ್ರಮ್ ಸ್ಟಿಕ್ ಪೀಸಸ್ ಕನದ ನೆಕ್ಕಿತೆ ಬೋಡಿ ತಿನ್ನಂಚಿನ ಕೆಲವೊಂಜಿ ಪೌಡರ್ ಏನು ಪೂರ ಪಾಡ್ದು ದೆತ್ತದಿ ಒಂದುಲ್ಲೆ ಮಧ್ಯಾಹ್ನದ ವನಸಗಂದು ಬಟ್ ಒಂದು ಡೀಪ್ ಫ್ರೈ ಮಲ್ಪರೆ ಅತ್ತಾವೆ ಪ್ಯಾನಿಗೆ ಒಂತೆ ಎಣ್ಣೆ ಪಾಡ್ದು ಸ್ಲೋ ಆದ ಫ್ರೈ ಮಲ್ಪುನಂಚಿನ ಒಂಜಿ ಚಿಕನ್ ಫ್ರೈ.
ಓಕೆ ಒಂದು ಸಂಡೇ ಏಪ ಸ್ಟಾರ್ಟ್ ಮಾಡ್ತೀನಿ ಆ್ಯಂಡ್ ಫ್ರೈಡೇ ಸ್ಟಾರ್ಟ್ ಮಾಡ್ತೀನಿ ನಮ್ಮ ಬ್ಲಾಗ್ ಮುಗಿಯರೇನೆ ಕೇಳೋದಿದ್ವಿ ಇನ್ನೇ ಫೈನಲಿ ಇನಿ ಅಂಡಲ್ಲ ಎಗ್ ಮಲ್ಪುಡೋದು ಇತ್ತೆ ವಿಡಿಯೋ ಆನ್ ಮಾಡ್ತದೆ ಸಂಡೇ ಸ್ಪೆಷಲ್ ಪ್ರಿಪ್ರೇಷನ್ ಆವೊಂದು ನೆಂಕಲ್ ಎಲ್ಲಡು ಮಟನ್ ಕನದೇರ್ ಮೇರು ಅಂಚ ಮಟನ್ದ ರೆಸ ಆಂಡ್ 11-10 ಅದನ್ನ ಗಂಟೆ ಆತನ ಕುಕಿಂಗ್ ನನಲ ಆತುಜಿ ಈ ಸ್ಪೆಷಲ್ ಕುಕಿಂಗ್ ಮಲ್ಪುನಾಗ ಅಂಚನೆ ಐತೆ ಅಡಿಪತ್ತನ ನೋಡಿದ ಅದ ಬೇಯರಿಂದ ಇಡೀ ದಿನ ಬತ್ತು ತೂರಾಕು ಹೆಚ್ಚು ಅಡಿಪತ್ತೊಂಬ ಇದು ಮಾತ್ರ ದಾದಾ ಒಂದುಂಡು ನಿಕ್ಕುಲೆ ತೂಲೆ ದಾದಾ ಮಲ್ಸೊಂದು ಜಸ್ಟ್ ತೂಲೆ ಓಕೆ ತೂಯರಂತ ಒಂದು ದಾದ ಪಂಡ ಬೇಬಿ ಪೊಟ್ಯಾಟೊ ಮಟನ್ದ ರೆಸ ಆಂಡತೆ ಬೇಬಿ ಪೊಟ್ಯಾಟೋಸ್ ಪೂರ ಪಾಡ್ದು ಕೆಲವೊಂಜಿ ಮಸಾಲೆನ ಹಸ್ಬೆಂಡ್ ಪೂರ ಪಾಡ್ದು ಆ್ಯಡ್ ಮಲ್ತದು ಪೋತೇರು ದೂರ ನಾ ಪಿದಾಯ್ ಪೋದು ಬರ್ಪೆ ಅಂತ ಪೋತೇರು ಮಟನ್ ಬೇಯ್ಪಾದೀತುಂಡು ಉಪ್ಪುಲ ಪಾಡ್ದೀತುಂಡು ಸೊ ಇದು ಮಸಾಲ ಪೂರ ಪಾಡ್ದೆ ಆರ್ನೆಕ್ ನಾನು ಈ ಪೊಟ್ಯಾಟೊ ಬೇಯಿ ಬೊಕ್ಕ ಮಟನ್ ಪಾಡ್ದೈಕ್ ಸಾಲ್ಟ್ ಬೋಡ ಬೊಚ್ಚ ಅಂದು ತೂದು ಆ್ಯಡ್ ಮಂತದು ಬೊಕ್ಕ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಂಡ ಅಡಿಗೆ ಕೊಂಚ ಮಟನ್ದ ಗ್ರೇವಿ ರೆಡಿ ಆಂಡು ಆಯ್ತಾ ಪುದರ್ ಪೂರ ಗೊತ್ತು ಜಸ್ಟ್ ಆರ್ ಕೆಲವೊಂದು ಮಸಾಲ ದಾದ ಪಾಡಿರ ಆರ್ನ ಸೀಕ್ರೆಟ್ ರೆಸಿಪಿ ಪೂರ ಒಂದು ಆರು ದಾದ ಮಸಾಲ ಪಾಡಿರೋದು ಕೆಲವರ ಪನ್ಪುನನೇ ಹೆಚ್ಚಿ ದಾದನ ಪಾಡ್ದೇರು ಯಾನ್ಲ ಆತ ಅಬ್ಸರ್ವ್ ಮಂತುಜಿ ಆ ರೆಡಿ ಮಂತದು ಪಿದಾಯಿ ಪೋಯೇರು ಇತ್ತೆ ಈ ಬೇಬಿ ಪೊಟ್ಯಾಟೋಸ್ ಪಾಡ್ದೆ ಮಲ್ಲ ತುಂಡತೆ ಬೇಯರಿನೇನೊಂದಿಚ್ಚಿ ದೆನ್ ಬೇಯ್ದನ ತೂಪಾವೆ ಶೆಕೆ ಅವು ಫೈನಲಿ ಬೇಯ್ದಿತ್ತಂತೆ ಮಟನ್ ಅಲ್ಲೇ ಬೇಯ್ಪಾದಿನ ರೆಡಿ ಉಂಡು ಅದನ್ನ ಆ್ಯಡ್ ಮಲ್ತು ಕುಟ್ಪೆ ಪಾಡೋದಿಲ್ಲ ಐ ಥಿಂಕ್ ಮಸ್ತ್ ಡಿಲೀಷಿಯಸ್ ತೋಜೊಂದುಂಡು ಆಪು ನಾನೊಂದು ಮಟನ್ ಮಸಾಲ ಆಡ್ ಪಾಡ್ತೀನಿ ಆಟಲ್ಲ ಮಲ್ತದೀನಿ ಆನವೆ ಓಕೆ ಕೆಲವರ ಏನ ಬೇಲೆ ದಾಲ್ ಆತುಜಿ ಕಿಚನ್ ಫುಲ್ ಮೆಸ್ಸಿ ಉಂಡು 3 ಮಿನಿಟ್ ತೊಚ್ಪಾಯಡ ನಿಕ್ಕಲೆಗೂ ಆತೆ ಫುಲ್ಲು ಅಲ್ಪ ಬಾಜನ ಉಂಡು ಸಿಂಕದ ಬಾಜನ ಕುಕಿಂಗ್ ಮಲ್ತೊಂದೆ ಅನ್ನೋಂತೆ ದೆಕ್ಕದ ಪಾಡಿಯೇ ಅಂಚ ಫುಲ್ ಗಲೀಜು ಉಂಡು ಪಿದಾಯದ ಬೇಲೆ ದಾಲ ಆತುಜಿ ರೂಮ್ ಕ್ಲೀನ್ ಮನ್ಪರೆ ಉಂಡು ಅಡ್ಪರೆ ಉಂಡು ಒಚ್ಚರೆ ಉಂಡು ಕಿಚನ್ ಕ್ಲೀನಿಂಗಿಗೆ ಹಾಫ್ ಆನ್ ಅವರ್ ಪೋಪುಡು ಬೊಕ್ಕ ಅರಿ ಪಾಡ್ರೆ ಉಂಡು ನುಪ್ಪು ಆವಡತ್ತೆ ಬೊಕ್ಕ ದಾದ ಅಲ್ಪದ ಕಿಚನ್ದ ಸಿಂಕ್ ಬೊಕ್ಕ ಹ್ಯಾಂಡ್ ವಾಶ್ ಮಲ್ಪುನ ಬೇಸಿನ ಪೂರ ದೆಕ್ಕರೆ ಉಂಡು ಬಾತ್ರೂಮ್ ದೆಕ್ಕರೆ ಉಂಡು ಮೇ ಬಿ ನಾವೇನು ಎಲ್ಲೇ ದೆಕ್ಕುವೆ ಟೈಮ್ ಯಾವ್ದಿನಿ ಎಲ್ಲೇ ದೆಕ್ಕುವೆ ತರೇಕೆ ಎಣ್ಣೆ ಪಾಡ್ರೆ ಉಂಡಿನಿ ಅವಲ ಉಂಡು ಬೇಲೆ ಹೇತ್ ಬೇಲೆ ಉಂಡು ಕೆಲವರೇ ಸ್ಪೆಷಲ್ ಆಯ್ನ ಅಟಿಲ್ ಮಲ್ಪರೆ ಪೋಂಡ ಎಂಚಿನ ಐತೆ ಟೈಮ್ ಪೋದು ಉಡ್ಪುಂಡು ಗೊತ್ತೇ ಆಪುಜಿ ಏತು ಬೇಗ ಮಲ್ಪುಂಡಲ್ಲ ಆಪುಜಿ ಕಂಡಿದೆಪ್ಪೆ ಶಬ್ದ ಆಪು ನಂಗೆ ಕಂಡಿ ಪಾಡ್ನಿ ಮುಳ್ಸಕ್ಕೆ ತುಂಬ್ತಾರೆ ಆಪುಜಿ ಏತು ಬೇಗ ಹಟ್ಟಿಲ್ ಮಲ್ತಿಂಡಲ್ಲ ಉಂಡತ್ತೆ ಟೈಮ್ ಹೋಗು ಬಟ್ ಉನ್ನಾಗ ಖುಷಿ ಯಾವ ನಮಗೆ ಮಧ್ಯಾಹ್ನ ಉನ್ನಾರ ಹೆಂಗೆ ಮಸ್ತ್ ಖುಷಿ ಇದಾಯ್ತು ಮಟನ್ದ ರೆಸ್ ಮಟನ್ ಬನ್ನೂರು ಕುರಿಯಾವೆ ಮಟನ್ದ ಒಂಜಿ ಗ್ರೇವಿ ಸಮ್ ಗ್ರೇವಿ ದೇ ಕೊತ್ತಂಬರಿ ಸೊಪ್ಪು ಒಂಜಿ ವಾಶ್ ಮಂತದ್ದು ಶೋ ಕಡೆ 3 ಇದು ಆ್ಯಡ್ ಮಲ್ಪೋಡು ಮಟನ್ ಪಾಡ್ದಾಂಡು ಪೊಟ್ಯಾಟೊಲೆ ಬೇಯ್ದಾಂಡು ಇನ್ನು ಹಸ್ಬೆಂಡ್ ಇದ್ದೆ ಹಾಫ್ ಆನ್ ಅವರ್ ಬರ್ತೀವಿ ಅಪ್ಪಾಗ ಮಟನ್ ರೆಡಿ ಅದು ಪುಡು ವಾಶ್ ಮಲ್ತು ಬರ್ತೆ ಆ್ಯಂಡ್ ಈಗ ಎಂತ ಮಾಡುವ ಅಂದರೆ ಸರಿ 3 ಇದನ್ನು ಕೊತ್ತಂಬರಿ ಸೊಪ್ಪನ್ನು ನೀರು ಪೂರ ಪೋಡು ಬಾಜನ ಪೂರ ದೆಕ್ಕದವನೇನಿ ನನನ ಉಂಡು ಈ ಸಿಂಕುಡು ಬಾಜನ ಒಂಜಿ ಎಂಚ ಬೂರು ನಂದಿಜ್ಜಿ ಮ್ಯಾಜಿಕ್ ದ ಲೆಕ್ಕ ಬೂರು ಒಂದೇ ಪೂ ಏಪ ಸಿಂಕ್ ನಿಲ್ಕುದಂಗ ಲೈಟ್ ಬಾಜನ ಉಂಟು ಹೇತ ಅಲ್ಲೇ ಕಂಡಿದೆತ್ತಿನ ನಿಕಲೆ ಕಾಲಿ ಗಾಡಿದನೇ ಶಬ್ದ ಈ ಜಿಂಡನ ಕೇಳೋದು ಬಟ್ ಒಂದೇ ಕಡಿಮೆ ಕೇಳೋದು ಕಂಡಿದ್ದೆತ್ತಿನ ಫುಲ್ ಗಾಡಿದನೇ ಶಬ್ದ ಯಾರು ಸಾಧ್ಯ ನಿಕಲೆ ಕೇಳೋದು ಅಂಡ ಕಂಡಿದೆತ್ತು ಜಿಂಡ ಶೆಕೆಟ್ಟೆ ಸೈಪೆ ಅನ್ಮೂಲು ಅಲ್ಲಿ ತಾರೆ ತಿರ್ಗದು ಬೂರೆ ಆತು ಶೆಕೆ ಆಪು ದಾದ ಬೇಸಿಗೆ ಕಾಲನ ಬರ್ಸ ಇಜ್ಜಿ ಸಲ ಒಂಜಿ ಚೂಲ ಈತು ಹೋಪ್ಲೆಸ್ ಆದ ಕಡಿಮೆ ಬರ್ಸ ಬೈದಿನ ನಾನು ಈತು ವರ್ಷ ತೂತಿನೇ ಇಜ್ಜಿ ಇಂಚೆನೆ ನನ್ನ ಬತ್ತು ಜಿಂಡ ಆಟಿ ಕರಿಂಡತ್ತೆ ಆಟಿಡು ಜೋರು ಬರ್ಸಗೆ ಏಪಲ ಮಮ್ಮಿ ಪನೊಂದುತ್ತೇರೆ ಆಟಿಡು ಬರ್ಸ ಬರ್ಪುನು ದುಂಬು ಪೂರ 1 ತಿಂಗಳು ಬುಡಂದೆ ಬರ್ಸ ಬರೋದಿತ್ತಿನಿಗೆ ಆಟಿಡು ಬ್ರೇಕೇಜಿಗೆ ಬರ್ಸಗೆ ಇತ್ತೆ ಅಂಚಿನ ಬರ್ಸ ಬರ್ತೇರು ಈ ಸಲ ಇಂಚ ನನ್ನ ಬರ್ಸ ಬರ್ಪುಜ ಅಂದು ಕಡಿಮೆ ಬರು ಇಂಚ ನನ್ನ ಬತ್ತು ಜಿಂಡ ಈ ಸಲ ನೇತ್ರಾವತಿದ ನೀರು ಬೇಗ ಖಾಲಿಯಾವು ಜಾನ್ವರಿ ಖಾಲಿಯಾವು ಕೊತ್ತಂಬರಿ ಸೊಪ್ಪಲ ಪಾಡ್ದು ಬಿಟ್ಟೆ ಖುಷಿನ ಚಿಕನ್ ಬೇಯೊಂದು ಪಿರಾಡ್ದು ಯಾನ್ ತೊಚ್ಪಾವೆ ನಿಕಲೆ ಗ್ಲಾಸ್ ಇಂಚ ಆತ ನಂದಾವೆ ಬಟ್ ಈಗ ದಾದ ಪಾಡ್ದೆ ಮಾತ್ರ ಕೇಳೋಚಿ ನನ್ನವ್ರೇನ ಹಸ್ಬೆಂಡ್ ಇಂಚಿನ ಸ್ಪೆಷಲ್ ರೆಸಿಪಿ ಮನ್ಕುನಾಗ ವಿಡಿಯೋ ಮಲ್ತೆ ಓಕೆ ಈಗ ದಾದ ಮಾತ ಟೇಸ್ಟಿ ಹಾಕುನಾರು ಮಲ್ತೀನಿ ಮಮ್ಮಿ ಮಟನ್ದ ರೆಸ ಮಲ್ತೀರಿ
ಮೇರೆ ಮಟನ್ದ ಗ್ರೇವಿ ಮಲ್ತೀರಿ ನಾನು ಒಂಚೂರು ಹೆಲ್ಪ್ ಮಾಡ್ತೆ ದಾದ ಹೆಲ್ಪ್ ಪೂರ ಯಾನೇ ಮಾಡ್ತೀನಿ ವಾವ್ ಇಟ್ ಇಸ್ ಲುಕಿಂಗ್ ಡಿಲಿಷಿಯಸ್ ಎಂತ ಪವೆ ವೇಟ್ ಅಂಚ ತೂಯರತೆ ಇಂಚ ಆತುನಂದು ಎವ್ರಿಥಿಂಗ್ ಇಸ್ ಡನ್ ನಾನು ಒಂಚೂರು ಟೇಸ್ಟ್ ಓಡ್ನಾನ ಇಂಚ ಆತುನಂದು ಚಮಚ ಅವಳು ಶೆಕೆ ಸೀರಿಯಸ್ಲಿ ಕಾನ್ ಬೇರ್ ದಿಸ್ ಶೆಕೆ ನೋಡುವ ಆಯ್ತಾ ನೆನಕಲೆಲ್ಲ ಟೇಸ್ಟ್ ಮಲ್ ವೇಟ್ ಆಯ್ತು ಸಾರಿ ಟೇಸ್ಟ್ ಓಲುಂಡು ಕ್ಯಾಮರಾ Wow, it is nice. ಯಾನೇ ಮಲ್ತೀನಿ ಶೋಕಾಡ ಯಾನೇ ಮಲ್ತೀನಿ ಶೋಕಾದ ತಿಂದ ಆರು ಮಲ್ತೀನಿ ಬಟ್ ಹೆಂಗೆ ಬೋರ್ಡು ನಾನು ಅಂತೆ ವೇಟ್ ಇತ್ತೆ ಫುಲ್ ಚಮಚ ಬಾಯ್ಗೆ ಮಾಡ್ತೀನಿ ಐ ಎಂಜಾಯ್ ದ ಟೇಸ್ಟ್ ಒಂಚೂರು ಬೋಡು ಉಪ್ಪು ಮಾತ್ರ ಶೋಕ್ ಆಗ್ತದೆ ಮಸ್ತ್ ಶೂಟ್ ಮಾಡ್ಕ ಉಪ್ಪೇ ಇಚ್ಚಿಂದ ಇಟ್ಟೆ ಯಾವ ಆಪುಜಿ ಗ್ಯಾಸ್ ಬರುತ್ತಾರೆ ಸತ್ಯ ಬಂದ್ಪುನು ಆತು ಶೆಕೆ ಹಾಕು ಅಡೆಗು ಗ್ರೇವಿ ಇಸ್ ರೆಡಿ ನಾನೈತೆ ಬೇಗ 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 ಫಟಾಫಟ್ ಅಂತ ಕಿಚನ್ ಕ್ಲೀನ್ ಮಾಡ್ಕೊಡು ಆ್ಯಂಡ್ ದಟ್ಸ್ ಆಲ್ ಇನ್ನಿತ ವೀಡಿಯೋಲೆ ಅನ್ನಿಡೆಗೆ ಮುಗ್ಯಾವೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಇರೋದಕ್ಕೂ ಆಯ್ನಾತು ಬೇಗ ಬೊಕ್ಕಜು ಪಸತಾಯಿನ ವೀಡಿಯೋಡು ಆ್ಯಂಡ್ ಐ ನೋ ಆ್ಯಕ್ಚುಲಿ ಆ್ಯಂಡ್ ಮಸ್ತ್ ಕಡಿಮೆ ವೀಡಿಯೋಸ್ ಮಂತೊಂದುಲ್ಲೆ ದಯಪಡ ಇಂಕ ಒಂಜಿ ಬೆಟರ್ ವ್ಯೂಸ್ ಆವೊಂದಿತ್ತಿನ ಕಂಟಿನ್ಯೂಸ್ ಅದು ಬ್ಯಾಕ್ ಟು ಬ್ಯಾಕ್ ವೀಡಿಯೋಸ್ ಬರೋದು ಒಂಚೂರು ವ್ಯೂಸ್ ಕಡಿಮೆ ಆಯ್ಕೊಡ್ಲೆ ಇಂಕ ಮೋಟಿವೇಶನ್ ತಿಕ್ಕುನೇ ಇಚ್ಚಿ ದಾದ ಮಂತು ನಲ್ಲ ತೂಪುಜೇರತ ಅದು ಆಪುಡು ಬಟ್ ಲೆಟ್ ಮೀ ಸಿ ಪಾಡರೆ ಕಂಟಿನ್ಯೂಸ್ ಅದು ತೂಪೆ ಅನ್ನು ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಬೈ ಟೇಕ್ ಕೇರ್ ಮಾಡ್ತಿಲ್ಲ